ಹಾಯ್ ಫ್ರೆಂಡ್ಸ್, ಎಂಕುಲಿನಿ ತುದೇಟ್ ಮೀನು ಪತ್ತರ ಬೈದ ಇನಿ ಸ್ಟ್ರೈಕ್ ಅತ್ತೆ ಅಂಚದು ಬೇಳೆ ರಜೆ ಎತ್ತಂಡು ಅಂಚ ಮೀನು ಪತ್ತರ ಬೈದ ಎನ್ನ ಮಗೆಲ್ಲ ಇಲ್ಲ ಡಿಜ್ಜೆ ಮಾ ಅಕ್ಕನ ಇಲ್ಲ ಬಿಡ್ದು ಬೈದೆ ರಾಯನ ಅಂಚದು ಮೀನು ಪತ್ತೊಂದು ಅಲ್ಲೇ 1 ಗಂಟೆ ಬರ್ತಾನೆ ಮಧ್ಯಾಹ್ನ ಅಲ್ಲೇ ತೆಡ್ಡ ಗಾಳಿ ಬರೋದು ಅಲ್ಪ ಬಲೆ ಪಾಡೋಡು ಬಂದು ತೂ ಒಂದು ಅಲ್ಲೇ ಬಲೆ ಬುಡೊಂದುಲ್ಲೇರು ಮೇರೇನ ಚಿಕ್ಕಮ್ಮ ಮೇರೆ ಚಿಕ್ಕಮ್ಮ ಮೇರನ ಹಸ್ಬೆಂಡ್ ಅಲ್ಲೇ ಚಿಕ್ಕಮ್ಮನ ಹಸ್ಬೆಂಡ್ ಅಲ್ಲೇ ಮೂಲ್ತುಲೆ ಮಾತೊಂದುಲ್ಲೇರು ಮೇರ್ ಪಪ್ಪ ಮೇರಲೆ ಕುಸುಮಕ್ಕ ಬಂದು ಅಲ್ಲ ಆರ ಮಗೆ ಪೂರ ಜನ ಮೀನು ಪತ್ತರ ಬೈದ ಕಾರಣ ಇಲ್ಲೋ ಕೇಳಿಗೆ ಅಮ್ಮನ ಇಲ್ಲಡು ಉಜಿರೇಡು ಪೂರ ಬರೋಡಿಗೆ ಇಲ್ಲೋ ಕೇಳಿಗೆ ಅಲ್ಲೇ ಬಲೆ ಬುಡೊಂದುಲ್ಲ ತುಲೆ ಎಂಚ ಬಲೆ ಬಿಟ್ಕೊಂಡು ಅಲ್ಲೇ ತಿದ್ದಿ ಜತ್ತೇರು ನೀರಿಗೆ ತುಲೆ ಎಂಚ ಬಲೆ ಬಿಟ್ಕೊಂಡು ತುಲೆ ಅಲ್ಲೇ ಬಲೆ ಕೋಲ್ ತಿಕ್ಕೊಂಡ ಬುಟ್ಕೊಂದಿಲ್ಲೇರು ಇನ್ನು ಯೂಟ್ಯೂಬ್ ಹತ್ರ ಪೂರ ಬೈರ ಅಲ್ಲ ಅಂಚಿ ಆ ಎರಡಂಜಿ ಇಲ್ಲ ತೋಜೊಂದುಂಡು ಎಂಕಲ ಜಾಸ್ತಿದಾಗ ನಾನು ಅಲ್ಲ ಅಲ್ಪ ನಲ್ಟು ಅಂತ ಗುಂಡಿದ್ದೆಲ್ಲ ಪಾದೆ ನಂದು ಅಲ್ಲ ಮೂಲೊಂಜಿ ಬಲೆ ತಕೊಡಿ ಮೂಲು ದೀತೇರು ಒಂಜಿ ಸೈಡ್ ನಾನು ಆ ಸೈಡ್ಗೆ ಒಂಜಿ ಎಂಕಲ್ ನಾ ತುದಕ್ಕೆ ಜಪ್ಪರಂಡು ಗೋಣಿದ ಅದೇ ಗೋಲ ಮೀನು ತಿಕ್ಕನ ಅಂದೆ ಕೊಡೊಂಜಿ ಬಾಲೆ ಬೋಡಿಗೆ ಏನ ಚಿಕ್ಕಮ್ಮ ದೆಪ್ಪರ ಪೋಯರು ಕೊಡೊಂಜಿ ಬಾಲೆಯನ್ನು ಗೋಣಿದ್ದು ಅರೆ ನಾಸಿಗೆ ಅವನು ತಿಳ್ಕೊಂದಿಲ್ಲೇರ ಕೊಡೊಂಜಿ ಬಾಲೆ ದೆತ್ತಂದಿಲ್ಲೇರು ನೀರುಂಡ ಮಸ್ತ್ ಮೂಲ್ ಗುಂಡಿಂಡೆ ಮೂಲ ಒಂಚಿಡು ಮೂಲ್ ಫಸ್ಟ್ ಬರಲ್ಯಾ ಬರಡಾಯಿ ಮೆಲ್ಲ ನಟೆ ಇರೇ ಒಂದು ಬಿಜಿಕ್ರದ ಜಾರುಂಡು ಕಾರ್ ಬಿಜಿಕ್ರ ಜಾರುಂಡು ಅಲ್ಲಿ ಆ ಸೈಡ್ ಪೋಂದಿಲ್ಲ ಬಲೆ ಪತ್ತೊಂದು ಮೇರೆ ಕುಸುಮಕ್ಕನ ಮಗ್ಗೆ ಆಗ ಒಂದು ಮೀನು ಪತ್ತ ಕಿಂಜ ಬಾಲ್ದಿಲ್ಲ ಪತ್ತ ಇದೆ ఆయన ತರುಣುಂದು ಮಲ್ಲ ಬಾಲ್ದಿ ಪತ್ತೊಂದಿತ್ತು ಐಕ ఆయన ದೊಡ್ಡಂಡೆ ರವು ಮಲ್ಲ ಬಾಲ್ದಿ ಕಾವಂದು ಮಗ ಅಂದ ಐ ಕಿಂಜ ಬಾಲ್ದಿ ಪತ್ತ ಇದೆ ಅಲ್ಲೇ ಎನ್ನ ಪಾಪ ಮೀನೊಂದುಲ್ಲೇರು ಅಲ್ಲ ಅಲ್ಪ ಆ ಸೈಡ್ ಬಲೆ ಪಾಡ್ದು ನಾನು ಈ ಸೈಡ್ಗೆ ಬಲೆ ಪಾಡ್ರೆ ಬರೋದಿಲ್ಲ.
ಅಲ್ಲ ಕೊಡೊಂಜಿ ಈ ಸೈಡ್ ಬಲೆ ಬಿಡೊಂದಿಲ್ಲೇರ ಅದು ದೂರೋಡು ತಿದ್ದಿ ಗೆಲ್ಲು ಪೂರ ಕಟ್ತದ ತುದೆಕ್ ಪಾಡೊಂದಿಲ್ಲೇರು ಮೀನುಲು ನೆರೆಲಿಗೆ ಬತ್ತು ಉಂಟು ಅದೇ ಐಕ್ ಗೆಲ್ಲು ಪೂರ ಕಟ್ತದಾರೆ ತುದೆಟ್ ಬುದ್ಧಿ ಪಾಡೊಂದಿಲ್ಲೇರು ಕೊಡಿ ಮಿತ್ತು ಮಿತ್ತು ಮುಖ ತೆರ್ತತಿ ಮಿತ್ತು ಮುಖ ಆಯ್ತಾ ಕ್ರಾಸ್ ಆಲ್ಪಿ ಇತ್ತೆ ಕ್ರಾಸ್ ಆಲ್ಪಿ ಆತೆ ಎತ್ತು ಬಕ್ನಾತ್ ಮಾತು ಜಾಸ್ತಿ ಬಿಡ್ರಲ್ಲಿ ಅಲೆ ಅಲೆ ಚೂರು ಚೂರು ಅಲೆ ಮೇರಿಂಚಿಡು ಹೋಯ್ತೊಂದುಲ್ಲೆ ನನ್ನ ಹಸ್ಬೆಂಡ್ ಅಲೆ ಒಂದೊಂದು ಬುಡೊಂದುಂಡು ಬಲೆ ತುಳು ಅಲೆ ಇಂಚು ಗುಂಟದ ಕಂಚ ಮಲ್ತಿಪ್ಪೇರು ಐತೆ ಆಯ್ ಪಿರ ಪಿರ ಪೊಡ್ಗೆ ಹಾಂ ಮೊರನಂತೆ ನೀರು ಕಮ್ಮಿ ಇತ್ತು ಇತ್ತು ಮೊರನಿ ಪೂರ ಬರ್ಸ ಬತ್ತನ ಒಂಚೂರು ಜಾಸ್ತಿ ಆಗ್ತದೆ ನೀರು ತುಲೆ ಬಲೆ ಬುಡೋಡಾಣ ತುಲೆ ಏತು ಪೂರ ಕ್ರಮ ಉಂಡು ಎಂಚ ಪೂರ ಬುಡೋಡ್ ಪಂದಲೆ ನನ್ನ ಹಸ್ಬೆಂಡ್ ಎಲ್ಲ ಬಲೆನ ಸಟ್ಟು ಮಲ್ತೊಂಬರೊಂದುಲ್ಲೇರು ಆಯ್ತಾ ಬಲೆ ತಡ ಅಡಿಮಣಿನ ಕರೆಕ್ಟ್ ತಿರ್ತು ಕುಲ್ಲ ಒಂದುಲ್ಲೇರು ಇಜಿನ ಸೈ ಕುಲ್ಲುದಿತ್ತು ಮೀನು ಪೂರ ಪಿದೆ ಬರ್ಪ ಆಯ್ಕಲೆ ನನ್ನ ಹಸ್ಬೆಂಡ್ ಕರೆಕ್ಟ್ ಮಲ್ತೊಂಬರೊಂದುಲ್ಲೇರು ಬಲೆ ಈ ಸೈಡ್ದಲ್ಲ ಆಂಡ್ ಬಲೆ ಬಿಡ್ತು ಎದುರು ಬಲೆ ಬಲೆನ್ ಬಿಡ್ಲಿ ತಿರ್ತು ಬಿಡ್ಲಿಕ್ಕೆ ಅಂತ ಇಟ್ಟು ಪೂರ ಖಜಾವ್ ಗಿಜಾವ್ ಕಾರು ಹೊಟ್ಟೆ ಅವು ಮೀನನ ಅಲೆ ಇಡೆ ಗಾಂಡಿ ಈ ಸೈಡ್ದಲ್ಲ ಬಲೆ ಬಿಡ್ದು ತಿದ್ದಿ ಬಡ್ಡು ಪುಲಿ ಕೊಯ್ದು ಪತಾತ್ತೇರು ಅಲ್ಲ ಚಿಕ್ಕವನಾಗ ಪೂರ ತಿನ್ನೊಂದುಲ್ಲೇರು ಅಲೆ ನಿಗಲೆಗ್ಲ ಬೋಡೆ ಬಡ್ಡು ಪುಲಿ ಫ್ರೆಶ್ ಇತ್ತ ಕೊಯ್ದು ಪತಾತ್ತೀನಿ ಅಲೆ ಅವಳು ಬಡ್ಡು ಪುಲಿ ತಮ್ಮರತ್ತರು ಅದು ಕೊಯ್ಯ ಬತ್ತೀನಿ ಯಾಕೆ ಮಿತ್ತು ಪೋದು ಕೆಲ ಕೊಯ್ದು ಪತಾತ್ತೇರು ಅಲ್ಲ ಜೋಕು ನೀಡು ಗೊಬ್ಬೊಂದಿಲ್ಲೇರು ಫ್ರೆಶ್ ಬಡ್ಡು ಪುಲಿ ಮಾತ್ರ ಇತ್ತ ಕೊಯ್ದು ಪತಾತ್ತೀನಿ ಅಲ್ಲಿ ತಿನ್ಪುಲೇರು ಆಸಿ ಬಾರ್ದು ಬಾರ್ ಸೋಕುಂಡು ಮಾತ್ರ ನಾವು ಪೂರ ಅಂಗಡಿ ಇಟ್ಟು ಪೂರ ಗೆತ್ತೊಂದು ಪರ್ಪತೆ ಜ್ಯೂಸ್ ಪೂರ ಅಂತಲ್ಲ ಒಂದು ಫ್ರೆಶ್ ಎಂಗನೊಟ್ಟು ಇಲ್ಲದ ನಾಯಿಲ ಬೈದನು ಮೀನು ಪತ್ತರೆಗ್ ಅವು ತಾನೇ ಅಂಚದ ಐಕ್ ತಾಕತ್ತಿಜ್ಜ ಐಕ್ ಪತ್ತಲೆ ಬನೊಂದು ಐಕ ಅವೇನು ಪತ್ತೊಂದು ಇರ್ಲೇರು Kuda pira, kuda pira, kuda pira.
ಬಲ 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 ಜಿಮ್ಮಿ ಬಲ ಜಿಮ್ಮಿ ಬಲ ಅಲ್ಲೇ ಈತ ಮೀನು ತಿಕ್ಕಣೀನಿ ನೆಟ್ ಕೆಲವು ತಿಕ್ಕು ನೈಟ್ ಒಂತ ಅರ್ಧ ರಡ್ಡಿಲ ಪಾಲ್ ಮಾಲ್ತಾವ ಒಂತ ಇಡೆಗ್ ಒಂದು ಚಿಕ್ಕವನಗಲೆಂದು ಕಲ್ಪ ಒಂದು ಮೀನು ಮಲ್ಪೊಡು ತುಂಬ ವೀಡಿಯೋ ಮಲ್ಪರೆ ಇಂಕ ಚೂರು ಮಿಸ್ ಆಂಡ್ ಅಂಚೆ ಮೀನು ಮಲ್ತಾಯ್ಬೇಕ ವೀಡಿಯೋ ಮಲ್ತಂದುಲ್ಲೆ ಅಲ್ಲ ಇನಿ ಈತ ಮೀನು ತಿಕ್ಕನ್ ಇನ್ನಿತ ವೀಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಕಮೆಂಟ್ ಶೇರ್ ಆಯ್ತೊಟ್ಟುಗು ಸಬ್ಸ್ಕ್ರೈಬ್ ಮಲ್ಪರೆ ಗೊಂಜಿ ಮದ ಪಡೆ ಬಾಯ್.